ಒಂದು ಆಗ ತುಳು ವರ್ಡ್ ಮಾತಾಡಿದ್ರಲ್ಲ, ಅದನ್ನು ಮಾತಾಡಿ. ಎಂಚ ಉಳ್ಳಾಡ್, ಎಂಚ ಉಳ್ಳಾಡ್? ಅವರ ಮುಳ್ಳು ಚಿಪ್ಪು. ಲಾ ಲಾ. ಈ ಕಡೆ. ಕೆಟ್ಟ ಕೆಟ್ಟದಾಗೆಲ್ಲ ಹೇಳ್ಕೊಡ್ತೀರಾ? ಇಲ್ಲ ಇಲ್ಲ. ಇದು ಮಸ್ತ್ ಶೋ. Thank you. Tag skills ಒಂದು ಬರ್ತದ ಇಮ್ಮೆ ಸಿಲ್ಕ್ ಟೆಕ್ಸ್ಟೈಲ್ ಅಂಗಡಿ. ಅಕುಲು ಪಂಡಿನ ಮಾತಾಗ ಏನು ನೋಡ್ಚಿ ಎಲ್ಲ ನಾನು ಕೆಲವದ ಕಟ್ ಮಲ್ಪೆ. Deton, deton. Ang kain natin. Taas, barpila ka malbili. Hi guys, welcome to Manish Shetty vlogs. ಯಾನಿತ್ತೆ ಬ್ಯಾಂಗ್ಳೂರು ರೀಚ್ ಆಯ್ನ ಹತ್ರ ನಮ್ಮ ಟ್ಯಾಗ್ ಸಿಲ್ಕ್ಸ್ ಅಂತ ಇನೋಗ್ರೇಷನ್ ಇನಿ. ಅಂಚ ವಿಷಯದಾದ ಬನ್ನಗ ಇಂಕ್ ಮುಲ್ಪ ನಮ್ಮ ಕೋರ್ಟ್ಲು ಗೇಟ್ ಪಾಸ್ ಆದ ಒಂಜಿ ಪ್ಲೇಸ್ ಇದು ಜಪ್ಪರೆ ಅಂತ ಪುದರಿತ್ತು ಮಾರೆ. ಹಾಂ, ಹೊಸ ರೋಡ್, ಹೊಸ ರೋಡು. ಅಂಡ್ ಇಡೀ ಬಸ್ ನಾನೇ ನೊರಿಯೋಪು ನಂದು ಮಾರೆ. ಹಾಂ, ಅವನು ಜಿಲ್ಲೆ ರೆಡಿ ಗೊತ್ತಿರು. ಬೊಕ ಎಡ್ಡೆ ಬಸ್ ಒಂಜಿ ಬುಕ್ ಮಂತ್ ಕೊಡ್ತೇವೆ. ಕಿಯಾರ, ಕಿಯಾರ ಎಡ್ಡೆ ಉಂಟು, ಕಂಫರ್ಟೇಬಲ್ ಉಂಟು ಕುಲ್ಲರೆ ಮಾತ. ಸ್ಲೀಪರ್ ಕೋಚ್ ಎಡ್ಡೆ ಇರ್ತದೆ ಬಸ್ ಎಲ್ಲ. ಬ್ಯಾಂಗ್ಳೂರ್ ಬರ್ಪುನಕ್ಲು ಇತ್ತರ ನಡು ಬುಕ್ ಮಲ್ಪಲಿ ನಮ್ಮ ಕಿಯಾರ ಬಸ್. ಬ್ಯಾಂಗ್ಳೂರ್ ಬರ್ತದೆ. ಇವತ್ತು ಊರಿಂದ ಇವನು ಬ್ಯಾಂಗ್ಳೂರಿಗೆ ಬಂದಿದ್ದ ಮನೀಶ್. ಮನೀಶ್ ಇವತ್ತು ಟ್ಯಾಗ್ ಒಂದು ಬಿಯರ್ ಕೊಡ್ತೀರಾ ಅಂತ ಹೇಳಿದ್ದು. ಕಟ್ಟದಲ್ಲೇ ಜಿ ಪಂಡದಿತ್ತು ಬಲ್ಲ ಪಾರ್ಟಿ ಮನ್ಪುಗ ಅಂದ್ಲೇ ನೀಗ ಬರ್ತದೆ ನಡಿ. ಅಂಚ ಮಸ್ತ್ ಪಾತಿರಿ. ಯಾರೊಬ್ರು ಚಂದನ್ ಶೆಟ್ಟಿ ತಮ್ಮನ ಕೇಳಿದ್ರು ನೋಡಿ. ಹೌದು, ಸೈಡ್ ಸೈಡ್ ಫೇಸ್ ಮಾತ್ರ, ಮತ್ತೆ ಅವನ ಥರ ಇಲ್ಲ. ಕೈತಲ್ದೇವ್ರಿ ಚಂದನ್ ಶೆಟ್ಟಿ ಕೈತಲ್ದ ಕೈ ಕೈತಲ್ದ ನಿವೇದಿತ ತ್ಯಾಮ ಮುರುಗೇನು ಚಂದನ್ ಶೆಟ್ಟಿ ಕೈತಲ್ದ ನಿವೇದಿತ. ಹಲೋ. ಸ್ವಲ್ಪ ಪೂರ ಪೋಯಿರು ಅಂಚ. ಲಾಸ್ಟ್ ಪೂರ ಒರಿ ಪೂರ ಮುಗಿಲಿ, ಲಾಸ್ಟ್ ಒರಿ ಒಂಚೂರು. ಅಂಚ ಫಸ್ಟ್ ಇಂಚ ತೋಜ ಪೋಡು ಫುಲ್. ದಾದೆ ನಿಂಚು ಕೂರ್ಲಿ. ಆಲ್ರೆಡಿ ಗ್ರೂಪ್. ಆತೊಂದು ನಿಂಗಾರ. ಹನ್ನೇರು. ಪಿದೇವರ ಬರ್ತನ ತಿಂಪು. ಅದು ದೇವಸ್ಥಾನ. ನನ್ಗೆ ಅರ್ಥನೇ ಆಗ್ತಾ ಇಲ್ಲ. ಕನ್ನಡ ಮಾತಾಡು. ಅರ್ಥ ಆಯ್ತು. Expressions ನೋಡ್ಕೊಂಡು ಅಷ್ಟೇ ಮಾತಾಡ್ತಿರೋದು, ಒಂದ್ ಅಕ್ಷರ ಅರ್ಥ ಆಗ್ತಿಲ್ಲ. ಸ್ವಲ್ಪ ಬೈರಿ ಅವರೇ ಆಗಿದ್ದು. ಬಟ್ ಇಲ್ಲ, ನೀವೊಂದು ಆಗ ತುಳು ವರ್ಡ್ ಮಾತಾಡಿದ್ರಲ್ಲ, ಅದನ್ನು ಎಂಚ ಮಾತಾಡಿ. ಉಳ್ಳಾಡ್, ಎಂಚ ಉಳ್ಳಾಡ್? ಅವರ ಮುಳ್ಳು ಚಿಪ್ಪು. ಲಾ ಲಾ, ಎಂಚ ಉಳ್ಳಾಡ್? ಹೆಂಗ ಕನ್ನಡ ಲಾನೆ ಮಿಸ್ ಆಪಿನ್ ಮಾರೆ. ಹಿತೇಶ್ ಅವರ ಫ್ರೆಂಡ್, ಅವರಿಗೆ ತುಂಬಾ ಚೆನ್ನಾಗಿರೋ ಬಾರಿ ಶೋಕ್ ಒಂಜಿ ಹಿತೇಶ್ ಅಣ್ಣ ಗುಂತೈ ಬಲೆ ಉಂಡ ಚಾಕ್ಲೇಟ್. ಎಸ್, ನಮಸ್ತೆ. ಟ್ಯಾಗ್ ಸ್ಕಿಲ್ಸ್ ಮುಲ್ಪಲ್ಲ ಇನಾಗ್ರೇಷನ್. ಕಡೆ ಮಲ್ಪರಿತ್ತೆ ಫುಲ್ ಆರು ಮಲ್ತೀರ ಸರ್. ಟ್ಯಾಗ್ ಸ್ಕಿಲ್ಸ್ ಬಗ್ಗೆ ವಿಷಯ ಯಾ ಬಂತ. ಟ್ಯಾಗ್ ಸ್ಕಿಲ್ಸ್ ಒಂದು ಬರ್ತದ ಇಮ್ಮೆ ಸಿಲ್ಕ್ ಟೆಕ್ಸ್ಟೈಲ್ ಅಂಗಡಿ. ಗುಡ್ ಐಟ್ ಗಮ್ಮತ್ ಆತನ. ಫುಲ್ ಇಂಗ್ಲೀಷ್ ಎಕ್ಸ್ಪ್ಲೇನ್ ಅಂತ ಲಿಮಿ ಮಾಡಿ ಯಾನ್ ಪಾತಿರ್ದು ಅಂಡ ಯಾನ್ ಆರ್ಟ್ಸ್ಗೆ. ಒಂದು ಪೂರ ಕಟ್ ಮಲ್ಪರ. ಕಟ್ ಮಲ್ಪರೆ. Thank you guys. ದೇನ್ ಕಟ್ ಮಲ್ಪೆರ್ನೆ ಮಸ್ತ್ ಇಂಪಾರ್ಟೆಂಟ್. ಕಟ್ ಮಂತ್ ನಿನ್ನ ಯೂಟ್ಯೂಬ್ ಮಣ್ಣು ಮುಕ್ಕದ ಬಾಡು. ಏ ಬರ್ಲಿ ಬೋಲಿ ಲಕ್ಲಿ ಇಜ್ಜಿ. ಬೊಕ್ಕ ಅಂದಿ ಮೇರ್ನ ಪ್ಲೇಟ್ ಕೊಡ್ತೀರಿ. ಅವು ಮೋಸ ಆಯ್ತು. ಎಂಕ್ಲೆ ಎಂಕ್ಲೆ ಗುಂದು ಕೊಡ್ತೀನಿ. ಖಾಲಿ ಒಂಜಿ ಅಷ್ಟದ ಅರೆಗೆ ಸುಮಾರು ಡಾರ್ಕ್ ಚಾಕ್ಲೇಟ್ ಎಡ್ಡೆ. ಮಸ್ತ್ ಡಾರ್ಕ್. ಅವು ಎಡ್ಡೆ ಚಾಕ್ಲೇಟ್ ಡಾರ್ಕ್. Chandan Shetty ನಮ್ಮಿ, ಸಾರಿ ಅನ್ನಿ, ಸಾರಿ. ಎಲ್ಲಿದ್ದಾರೆ ಅವ್ರು? ಎಲ್ಲಿದ್ದಾರೆ? ಆರು ಹೋಗ್ತಾರೆ. ಯಾರಿಗೆ ಇರೋದು? ಬಂದಾರ ಚಾಂದಿನ ಅವರು. ಹಾಂ, ಬನ್ನಿ ಮ್ಯಾಮ್, ಇಲ್ಲಿ ಬನ್ನಿ. ನಮ್ಮ ಇವತ್ತಿನ ಕಾರ್ಯಕ್ರಮ ಹೋಸ್ಟ್. ಹೋಸ್ಟ್. ಎಂಚ ಉಲ್ಲಾರ್? ಬೇರೆ? ನಾನು ಚಂದ ಇದ್ದೇನೆ. ಆನ್ ಹುಷಾರುಲ್ಲ. ಯಾನ್. ಯಾನ್ ಹುಷಾರುಲ್ಲ. ಹಾ. ನಿಕುಲ್ ಮತ್ತೆ ಎಂಚ? ನಿಕುಲ್ ಮಾತುಂಚುಲ್ಲಾರ್. ಎಂಚುಲ್ಲಾರ್, ಎಂಚ ಉಲ್ಲಾರ್. ನಿಕುಲ್ ಮಾಚಂತಲ್ಲಾರ್. ಈ ಕಡೆ. ಕೆಟ್ಟ ಕೆಟ್ಟದಾಗೆಲ್ಲ ಹೇಳ್ಕೊಡ್ತೀರಾ? ಇಲ್ಲ ಇಲ್ಲ. ಇದು ಮಸ್ತ್ ಶೋ. Thank you. ಅಲ್ಲ, ನೀವು ತುಂಬಾ ಚೆನ್ನಾಗಿದ್ದೀರಾ ಅಂತ. ನಾನು ಅವರು ಅವರಿಗೆ. ಫಸ್ಟ್ ಹೇಳ್ದೆ, ಕೆಟ್ಟದೆಲ್ಲ ಹೇಳ್ಕೊಡ್ತೀನಿ. ಅದು ಕೆಟ್ಟದೆ, ಓಕೆ ಓಕೆ, ಅದು ಅದು ಕೆಟ್ಟದೆ, ಓಕೆ. ಯಾರು ಹೇಳ್ರಿ, ಟ್ಯಾಗ್ ಸ್ಕಿಲ್ಸ್ ಬಗ್ಗೆ ಯಾರು ಪನ್ನೊಂದುಲ್ಲೇರು. Okay. Logistics ಇದೆ, ಕನ್ಸಲ್ಟಿಂಗ್ ಸರ್ವಿಸಸ್ ಮತ್ತು ಯೂನಿಟ್ ಖಾಲಿ ಇ ಡಬ್ಲ್ಯೂ ಅರ್ಥ ಆಯ್ತಾ? ಯಾನೊಂದು ಕಂಪ್ನಿ ಪೂರ S A P, ಪೂರ ಟೆಕ್ನಾಲಜಿ ರಿಸರ್ಚ್, ಈಗ E W B M, which will be part of logistics and you give services to company story. S, ಎಂಗಳು finally tag skills ಅಲ್ಪ ಕಾರ್ಯಕ್ರಮ ಮುಗೀತದೆ. ಮತ್ತೆ ಬಂಜಿದ ಸ್ಕಿಲ್ಸ್ ರೆಡಿ ಆದ ಪೋಂದಿಲ್ಲ ಗೈಸ್. ಯಾನ್ ಸತ್ಯ ಪನ್ನೊಡು ದಂಡ ಓಕೆ ಇತ್ತೆ ಎಂಕುಲು ಬಂಜಿದ ಜಂಜ ತೀಟರ್ ಹೋದಲ್ಲ. ಪೋಂದಿಲ್ಲ. ಓಕೆ, ಮೇರೆಗೆ ಅಲ್ಪ ಐನೊಂದು ಏತು ಸಲ ಬಂದ್ ಬಸ. ರವೀನಾ ಅಶೋಕ್ ಅವ್ರೆ ಹೋದ್ರಾ? ಹೋದ್ರು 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 ಅವ್ರು. ನಿಲ್ ನಿಲ್ಲಿ ಕೇಳು, ಅವ್ನು ನಿಲ್ಲು. ಏಯ್ ಹಡಬಿ ಏರಿಯಾ ಎಂಕಲತ್ತ ಈ ಏರಿಯಾಕ್ಕೆ ಏನು ರೆಂಡು ಎನ್ನ ಏರಿಯಾ ಅವನ್ ಪೆ. ಇಂಕ್ ಬೋರ್ಡ್. ಇಂಕ್ ಬೋರ್ಡ್ ನಿನ್ನ ಬಸ್ ಅತ್ತ. ಎಕಡೆ ಎಕಡೆ ಯಾನ್ ಒಂದು ಡ್ರೆಸ್ ಬಾರ್ದಿತ್ತೆ. ಬಂದ್ಬಿಡ. ಐಕಾಕ ಬಂದ್ಬಿಡ. ಈ ರಿಕ್ಷೆ ಉಂಟು, ಅದು ಬರ್ತದೆ ಕೇಳಿರು ಪಾಪ. ಕುಡ್ರೆ ಜನಕ್ಕೆ ಬಂದಿತ್ತೀರ ಆ ಪನ್ಪುಜಿ. ತೋಜವೆ, ಎಲ್ಲ ತೋಜವೆ. ಯಾನ್ ಎಕ್ಸಾಮ್ ಬೇಕೆ ನೋಡು. ಕುರ್ಚಿ ಅಂತ ಹೋಜವೆ. ಏನೋಡ ಬಾಡಿ ಅಣ್ಣ ಮಾದರಿ. ಇಜ್ಜೆ. ಅತ್ತ ಇನ್ಬಿಡ್ರಿ ಅಂತ ಹೋಜವೆ ಇಂಕ್ ತೊಂದ್ರೆ. ಬೋರಿ ಯಾನ್ ಇಂಚಿದೆ. ಬಾಯ್ ರೈಟ್ ಅವೇ. ನಮ್ಮ ಕರ್ನಾಟಕದ ಹೆಮ್ಮೆ ಇವರು. ತುಂಬಾ ಇವ್ರು ತುಂಬಾ ಚೆನ್ನಾಗಿ ಪ್ರಾಸ ಮಾತಾಡ್ತಾರೆ. ತುಳುವಲ್ಲಿ ಒಂದು ಯಾವ್ದಾದ್ರು ಪ್ರಾಸ ಮಾತಾಡಿ ಹಿತೇಶ್. ವನಸಗ ಬೋರ್ಡು ಕೋರಿ ಎನ್ನ ಕೈತಲಲ್ಲೇ ಬೋರಿ. ಇದನ್ನು ಕಟ್ ಮಾಡಿ. ಕಟ್ ಮಾಡು ನಿಂದು ಎಂತ? ಆಚೆ ಉಂಟು, ಆಚೆ ಉಂಟು. ಇದನ್ನು ಫ್ಯಾಮಿಲಿ ಕೂತ್ಕೊಂಡು ನೋಡ್ಲಿಕ್ಕೆ ಆಗಲ್ಲ. ಮತ್ತೆ ಎಂತ ನಂಗೆ ಏನು ಬೇವರ್ಸಿ ಬೇವರ್ಸಿ. ಏತ್ ಬೇವರ್ಸಿ ಬಂದರು. ಬಣ್ಣ ನೀ ಕೊಂಜಿ ಬೇವರ್ಸಿ. ಏಲ್ ಬೇವರ್ಸಿ ಆಯ್ತು, ಕಟ್ ಮಾಡಿ. ಮಕ್ಕಳು ಆಡ್ತಾರೆ ಆಟ, ನಾವೀಗ ಹೋಗ್ತಿದ್ದೇವೆ ಊಟ. ಇವ್ನು ಯಾರು? ಶಾಲೆ ಹುಡುಗ. ಹಸಿವಾದಾಗ ಬೇಕು ಊಟ. ಮನೀಶ್ ಒಂದು ಎಷ್ಟು ಎಷ್ಟು ದೊಡ್ಡ ಕುಟುಂಬ ಏಪರ ಬೋರ್ಡ್ಗೆ ಎಡ್ಡ ಮನಸ್ಸು, ಬಡಾನಾಗ ಬೋರ್ಡ್ ಎಡ್ಡೆ ಮನಸ್ಸು. ನಮ್ಮ ಬೋರ್ಡು. ನಿನ್ನಮ್ಮ ನಿನ್ನಮ್ಮ. ಪ್ರಮೋಷನ್ ಇರುತ್ತ ಬಯ್ಯಾಗಿ. ಅಲ್ತ. ಇತ್ತ ಒಣಸು ಬಂದು ಊರ್ದಂದು ನಮ್ಮ ಪ್ರಜಿತಿಲೆ ತೊಂದರೆ. ಭಕ್ತಿನಲ್ಲಿ ಒಬ್ಬರು ಬೇನ್ ಕೂಡ ಪ್ರಮೋಷನ್. ಏರಿಗೆ? ಅಂಜನೆಲ್ಲ ಬರ್ಪೆ ಹೆಂಗ್ ಬೆಳ್ಕೊಡ್ರ. Promotion video forward ಐತೆ ಬಯ್ಯ. ಅಂದ ಆರು ಮನ ಫೋನ್ ಮಾಡಿರು. ಫ್ರೀ ಆದ ಪ್ರಮೋಷನ್. ಇಲ್ಲಿ ವಾಕ್ ವಾಕ್. ಅಲ್ಲಿ ನೋಡಿ, ಅಲ್ಲಿ ನೋಡಿ, ವಾಕ್ ವಾಕು. ಇಲ್ಲಿ ನೋಡಿ. ನೋಡಿ, that's walk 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 walk. ಅವು ಅತ್ತಿ. Walk walk. G T ಟವರ್ಗೆ. ಅದಕ್ಕೊಂದು ಪ್ರಾಸ ಹೇಳಿ ಇವ್ರೆ, ಅದಕ್ಕೆ ಪ್ರಾಸ G T. G T. She's like look like a beauty. Edit ಪ್ರಿಯೆ, edit edit ಪ್ರಿಯೆ ಮನ್ಮನ. ದುಬೈಡ್ಲಿ ಫ್ರೆಂಡ್. ನಿಕ್ ಎಡಿಟ್ ಬರ್ಪುಜಿ. ನಿತಿನ್ ಬಂದ್ ಹೆಂಗೆ ಎಡಿಟ್ ಬರ್ಪುಜಿ. ನಿಕ್ ಎಡಿಟ್ ಮಾತ್ರ. ದುಬೈಡ್ ಎಡಿಟ್ ಬ್ಯಾವರ್ಸಿ ಮಾರೆ, ದುಬೈಡ್ ಎಡಿಟರ್ ಆಯ್ ಭಾಷ ತಾಯ್ ಬೇಲೆ ಗೊತ್ತಿನ ಮಾರೆ ಬಾಪ ನಿತಿನ್ ಬಂದೇನ ಫ್ರೆಂಡ್. ಸಂಬಳ ಬರ್ಪನಾಗ. ಅವ ಎಂಕ್ಲೆಗ್ ಪಾಲ್ ಎಂಚಿ ಸಾವಿಯ. ಅದು ತುಂಬಾ ಲೊಕೇಶನ್ ನೋಡಿ, ಲೊಕೇಶನ್. ಲೊಕೇಶನ್ ನೋಡಿ. ನೋಡಿ, ಇದು ಹೈಪರ್ ಮಾರ್ಟಿಗೆ ಬಂಡ ಅಡೆ ಪಾರಲ್ಲಿ ಎಲ್ಲ ಹೈಪರ್ ಇದ್ದಕ್ಕೆ ಮಾತ್ರ. ಬಿ ಪಿ ದಕ್ಲು ಮಾತ ಕೊಂಡ. ಬಿ ಪಿ ದಕ್ಕೆ ಬಂಡ black pepper salt blended magic. ಈಗ ಮೋನ್ ಅಲ್ಲಿ ಬಂಡ ದುಮ್ ಮ್ಯಾಜಿಕ್ ಅಂತ ನಿಂತು. ಓ ಯಾ ಯಾ, ಹಾಗೆ ಬೇರೆ. ಕಾವ್ಯ ಟಿಂಬರ್ಗೆ. ಹಾಗೆ ಇವತ್ತಿನ ಕಾರ್ಯಕ್ರಮ ತುಂಬಾ ಯಶಸ್ವಿಯಾಗಿ ನಡೆಯಿತು. ಆ ಕಾರ್ಯಕ್ರಮಕ್ಕೋಸ್ಕರ ಮನೀಶ್ ಪೊಲೀಸ. Mobile bro. ಏನ? ಫಸ್ಟ್ ನೋಡೋಣ. ಪ್ರಶ್ನ ಇರು, ರಿಕ್ಷಾ ಮತ್ತೊಂದು ಬೋದಲ್ಲ. ಓಲೆ ಬಡ ಯಾರು ಓಲರ್ಗೆ ಇಲ್ಲ ಇಂಚ್ ಬರವಲ್ಲಿ. ಪ್ರಶ್ನ ಬರ್ಪುಜೇರಿಯ. ಮಲ್ಲೇಜ್ ಗಿಫ್ಟ್ ಬನ್ಲೆ ಅವನ್ ಮಾಡ್ದೆ ಇಲ್ಲ ನೀ. ಎಸ್ ಈಗ ಇತ್ತೆ ವನಸ್ಸು ಬೈದ ನಮ್ಮ ನಿಕ್ ಇತ್ತೆ ಹೋಗ್ಬೋಡು ಬನ್ನಿ ಎಂಚ ಓಟ್ ಪಲ್ಲೆ. ಓಡ್ ಪಲ್ಲೆ ಬಂಡೀರ್ ಹಾಂ. ಓಟ್ ಪಲ್ಲೆ, ನೀರು ದೋಸೆ, ಗೋಲಿ ಬಜೆ, ವಡಾಪಾವ್. ಸೆಂಟರ್ ಫ್ರೆಶ್ ಒಂಜಿ ಬೊಕ್ಕ ಇಲ್ಲಿ ತಂದೂರು ರೊಟ್ಟಿ. ತಂದೂರು. ನಿಕ್ಕಿತ್ತೆ ಹೋಗ್ಬೋಡು? ತಂದೂರು. ತಂದೂರು ನಿಕೋ ಮೀನು, ಸಾರಿ. ತುಂಬಿ ಖಾಲಿ ವೆಜ್ ನಾನ್ ವೆಜ್ ತಿನ್ನಾಗಲ ಬರೀ ನಾನ್ ವೆಜ್ ತಿನ್ಬೇಕಂತಲ್ಲ ಅದಕ್ಕೆ ಮನೀಶ್ ಆರ್ಡರ್ ಮಲ್ಪನ ಸ್ಟೈಲ್ ಅವನ್ ಜಿತ್ತಿನ ಓಪಲೆತ್ತೆ ಓಡ್ ಪಲ್ಲೆ. ಬೇತೆ ಸೇವ್ ತಟ್ಟೆದು ಒಂದು ಉಂಟು ಬೇಡ. ಮನೆ ಉಂಟು ನಿಂಚ ಮಾಡ್ತೀನಿ. ಸೇವ್ ಸೇವ್. ಕೊರ್ಲೆ, ಬ್ಯಾಂಗ್ಳೂರ್ದ ಸ್ಪೆಷಲ್ ಅದ. ಏ, ಬ್ಯಾಂಗ್ಳೂರ್ದ ಸ್ಪೆಷಲ್. ಬ್ಯಾಂಗ್ಳೂರ್ದ ಸ್ಪೆಷಲ್ ಮನೀಶ್, ಬ್ಯಾಂಗ್ಳೂರ್ದ ಸ್ಪೆಷಲ್ ಗೆಂಡೆ ಈಗ ದಾದ ಬನ್ನಿ ಮಣ್ಣು. Don't laugh Nitish. ಒಂದು ಬೊಮ್ಮಸಂದ್ರ ನಮ್ಮ ಊರ್ದ ಹೋಟೆಲ್ ಬರ್ತದೆ, ವಾವ್ ಮ್ಯಾಂಗ್ಳೂರ್ ಉಂಟು. ಎಲ್ರು ಬನ್ನಿ. ತಾಕಬಲಿ ತಾಕಬಲಿ. ಎಲ್ಲ ಫುಲ್ ಊರಿಂದ. ಅಕುಲು ಪಂಡಿನ ಮಾತಾಗ ಏನು ನೋಡ್ಚಿ ಎಲ್ಲ ನಾನು ಕೆಲವದ ಕಟ್ ಮಲ್ಪೆ. ಈ ಎಕಡೆ ಕಟ್ಟು ಮನ್ಪ ಕಟ್ಟು ಮನ್ಪ ಸುರುಕುನಿಂದ ಕುಜಲ್ ಕಟ್ಟು ಮನ್ಪ. ಓಕೆ ಬಾಯ್, ಬೊಕ್ಕ ತಿಕ್ವೇನು. ಮರ್ಲೆ ಎನ್ನ ಪಪ್ಪನ ಉದರ್ದೆ, ಎನ್ನ ಪಪ್ಪನ ಬೇಬಿ. ನಾನು ಡಯಟ್ ಉಳ್ಳೆ. ಈ ಡಯಟ್ ಇಲ್ಲ, ನಾನು ಹೋಟೆಲ್. ವಾವ್, ನೈಸ್ ಪ್ರಾಸ. ಬಡ. ಆರ್ನ ಹೋಗ್ಬೇಕಂತ ಗೊತ್ತು ನೀ.